ಮಾತಾ ವೀಕ್ಷಕರಿಗಳ ತುಳು ಡಿಸ್ಕವರಿ ಎಸ್ಟೆಂಟ್ ಚಾನಲ್ಗೆ ಸ್ವಾಗತ. ಈತ ವಿಷಯದ ಬಂಡ ಎಂಕ್ಲನೆ ಊರು ಮಲ್ಲ ತೋಡು ವಸ್ತ ತೋಡು ಬಂಡ ದುಮ್ಮದಾಗ್ಲು ತೋಡು ಅನ್ಪೇರಿ ತಾರು ಅನ್ಪೇರಿ ಅಜ್ಜನೆ ಕೈಯಲ್ಲಿ ನೋಡ್ಪೇರಿ ಕೆಲವು ರೀತಿ ಲೆಪ್ಪೇರಿ ಅಂಡ್ ಎಂಕ್ಲನೆ ಊರು ಮಲ್ಲ ತೋಡು ವಸ್ತ ಅಂಡ ಎಂಕ್ಲಿತ್ತ ಬತ್ತಿನ ಟೈಮ್ ಸರಿ ಇಜ್ಜಿ ಪಂಡ ಆಗಸ್ಟ್ ತಿಂಗಳು ಸೋನ ತಿಂಗಳು ಅನ್ಪೇರಿ ಈ ತಿಂಗಳು ಪುರ ಡೆಂಜಿದ ಕಿನ್ನಿ ಆವಡು ಏಮೆದ ಕಿನ್ನಿ ಆವಡು ಅಂಚನೆ ಮೀನಿದ ಕಿನ್ನಿನ ಪುರ ಜಾಸ್ತಿ ತಿಕ್ಕುವ ಮಲ್ಲ ಮಲ್ಲ ಮೀನು ಉಳ್ಳ ತಿಕ್ಕುಜ ಅಂಚನೆ ನೀನು ಬಸ್ತ ನೆಟ್ಟು ದಾಯ್ತ ಉಂಡು ಐತ ಬಗ್ಗೆ ನಿಗ್ಲಿಕ್ಕೆ ವಿವರ ಮಲ್ತೈಪಾವ ಬಲೆ ಪೊಯ್ ದಾದ ಮಾತ ತಿಕ್ಕುಂದುಕ ಅಣ್ಣ ಪಾರ ದುಂಬು ಲೈಟ್ ಅಂಜಿ ಎಡ್ಡೆ ಬ್ರೈಟ್ ದ ಪತೋಡಪ್ಪಡು ದಯಪಂಡ ಈ ತೋಟದ ನೀರಿಗೆ ಪೂರ ಲೈಟ್ ದ ಡಿಮ್ ಅಪ್ಪನ ಬೇಗ ಬಲೆ ನೆಟ್ಟದಾಲ ಡೆಂಗಿ ಮೀನು ತಿಕ್ಕುಂದುಕು ಬೈ ಬಲೆ ಡೆಂಗಿಲ್ ಪುರ ತೋಜೊಂದು ಇಜ್ಜ ಇವ್ರು ಒಯ್ಲು ಪುರ ಜಾಸ್ತಿ ಉಂಡು ಇದನ್ನು ಚುಚೂರು ಗುಂಡಿಲ್ಲೊಲ್ಲ ಎಂಗ್ಲೆಟೆ ಪುರ ಜಾಸ್ತಿ ಅದು ಪೋಂಚ್ ಎಂಗ್ಲೆ ಗೊತ್ತು ವೈಟೆ ಮಾತ ಗುಂಡಿಂಡು ವೈಟೆ ಮಾತ ತೆಂಗಿಲ್ ಇಪ್ಪನ್ ಸಾಧಾರಣ ಗೊತ್ತಿಪ್ಪುಂಡು ದಯಪಂಡ ಈ ಲೈಟ್ ಪೂರ ನೀರಿಗೆ ಪೂರ ರಪ್ಪ ಡಿಮ್ ಆಪುನ ಅಂಚದು ರಡ್ ಲೈಟ್ ಪೂರ ಪಾತೊಂಡ ಬಾರಿ ಎಡ್ಡೆ ಈಗ ಕತ್ತಿ ಪಾತೊಲ್ನೆ ದಯಪಂಡ ಬಲ್ಲೆ ಪೂರ ಜಾಸ್ತಿ ದೊಡ್ಡು ನಮಕಿತ್ತೆ ಬೋಣಿ ಆದ ಡೆಂಜಿದ ಕಿನ್ನಿ ಅಂತ ಈಗ ಈಗ ಟೈಪದ ಮೂರುಂಡು ಎಲ್ಲಿಯ ಕಿನ್ನಿ ಮಾತ್ರ ಒಂದು ಬಜ್ಜಿ ಕಿನ್ನಿ ಡೆಂಜಿ ಅಂಡ ಡೆಂಜಿನ 10 ಇಂಚ ಮಂಡ ಹೆಚ್ಚಿನ ಇಂಚಿನ ಬರ್ತವೆ ರಡ್ಡು ಕೈಟ್ ಆಂಡ ತುಚ್ಚಲ್ಲೆಗೆ ಬತ್ತೊಂದಂಡ ಈ ಟೈಪ್ ಬತ್ತಾರ ಈ ಟೈಪ್ ಬತ್ತಂದಂಡ ಡೆಂಜಿಗೆ ತುಚ್ಚಾರ ದಯಬಣ್ಣ ಆಯ್ತ ಕೊಂಬರ್ಲ ಕುದ್ಯ ಬೊಕ್ಕ ಆಯ್ತ ಕೊಂಬರ್ ಇಟ ಮುಟ ಬರ್ಪುಜಿ ಅಂಚ ಹೇಳಿದಾರ ಈಗ ತುಚ್ಚಾರ ಪುಜಿ ಅಲ್ಪ ನನಂಜಿ ಕಿನ್ನಿಂಡು ಮುಂದೆ ನಂಗೆ ಚೀರಾವು ಪಾಡ್ಕ ಅಲ್ಪ ನನಂಜುಂಡು ಇಂದುಲ ಅತೇ ಮಲ್ಲ ಉಂಡು ಇಂದು ಪೋಯ ವರ್ಷದ ಕಿನ್ನಿ ಆದಿಪ್ಪು ಈ ವರ್ಷದ ಕಿನ್ನಿ ಈತ್ ಮಲ್ಲ ಬರ್ಪುಜಿ ಪೋಯ ವರ್ಷದ ಕಿನ್ನಿ ಆದಿಪ್ಪು ಇಲ್ಲ ಈತ್ ಮಲ್ಲ ಉಂಡು ತುಲೆ ರಡ್ಡು ಡೆಂಜಿದ ಕಿನ್ನಿ ದಿಕ್ಕಂಡು ಬಲೆ ನಾನು ದುಂಪೋಯ್ ದಾಯ್ತ ಮಾತ ದಿಕ್ಕುಂದುಕ ತೋಡು ಬಾರಿ ಮಲ್ಲ ಉಂಡು ಎತ್ಲ ಬೋಲಿ ಬೊಲ್ಪಾಯಟಲ ಬೋಲಿ ಆಯ್ತ ಮಾತ ತಿಕ್ಕುದು ಓಡತ್ತೆ ಇತ್ತಿತೆ ಮಲ್ಲ ಡೆಂಜಿದ ಕಿನ್ನಲ್ ಜಾಸ್ತಿ ತಿಕ್ಕುಣ ಇತ್ತೆ ತೆಲಿ ನೀರಿಗೆ ಮಲ್ಲ ಮಲ್ಲ ಡೆಂಜಿಲ್ ಬರು ತಿಕ್ಕುಜ ಬಾರಿ ಕಡಿಮೆ ತಿಕ್ಕುಣ ಬೊಕ್ಕ ಒಂದು ಜೂನ್ ತಿಂಗಳು ಉಬೇರದ ಟೈಮುಡು ಮಲ್ಲ ಮಲ್ಲ ಡೆಂಜಿಲ್ ಬರು ತಿಕ್ಕುವ ಕಲ್ಲು ಪೂರ ಜಾರನ ಜಾಸ್ತಿ ಐಕೆ ಅಂಕಲ್ ಜೋಡು ಪುರ ಬಾರ್ದು ಜಾನ್ ಜೋಡು ಬಾರನಂಡ ಅವು ಕಲ್ಲು ಪುರ ಜಾರುಂಡು ಬೊಕ್ಕ ನಮ್ಮ ಉಬೇರ್ ಪೋನ ಗೇಪೊಲ ನೀರು ತಿರ್ತು ಬೋನಿತ್ತಂಡ ನಮ್ಮ ಮಿತ್ತು ಬೋಡು ಮಿತ್ತಿರು ತಿರ್ತಿಯಪ್ಪಲ ಜಪ್ಪರಲ್ಲಿ ಜತ್ತಿನಂಡ ಕಲೆಂಕುಲು ಒಕ್ಕ ಡೆಂಗಿಲ್ ಪುರ ಇತ್ತನ ತೋಜ್ಜಿ ನಂಗೆ ಇದಾಲ ತೋಜೊಂದಿಜ್ಜ ಒಂಚೂರು ಗುಂಡಿಲುಂಡು ಮಿತ್ತನೆ ಬೋಡಾಪುನು ಮೊಬೈಲ್ ಪೂರಣಿಗಳು ತೋಡು ಬರ್ಪುನ ಮೊಬೈಲ್ ಪೂರ ಪಾತೊಂಡ್ರ ಅಲ್ಲಿ ದಯಪಂಡ ಚೂರು ನೀರು ಪೂರ್ನ ಮೊಬೈಲ್ ಹೋಗ್ಬಿಡು ಬೊಕ್ಕ ಡೆಂಜಾಡಿ ಏಮಾಡಿ ತಿಕ್ಕುನಂಚಿನ ಟೈಮ್ ಉಡು ಜಾಸ್ತಿ ಚಂಡಿ ಆಪುಂಡು ಇತ ಪೂರ ನೀನುಲ್ಲ ಎಂಕ್ಲೈರ್ ಸ್ಪೀಡ್ ಉಂಡು ಪತ್ತರನೇ ದಿಕ್ಕು ಜಾವು ಇರೆಯ್ಯ ಕಿನ್ನಿಲು ಈ ಸರ್ತಿದ ಕಿನ್ನಿಲವು ಬಲೆ ನನ್ನ ದಾಯ್ತ ಮಾತ ತಿಕ್ಕುಂದುಕ ಎಟ್ಟಿ ಆಂಡು ಡೆಂಗಿ ಆಂಡು ನನ್ನ ಒಳ್ಳೆ ದಿಕ್ಕಿಜಿಂಡೆ ಅವು ನಿಂದ ಕಿನ್ನಿಲು ಊರ ಮಸ್ತ್ ಉಲ್ಲ ಎಂಕ್ಲೆ ಮಾತ್ರ ಟೈಪ್ ಅವರ ಅವನಿದ್ದೇನೆ ಚೂನೆಟ ಒಯ್ಲು ಪೂರ ಜಾಸ್ತಿ ಉಂಡು ಕಲರ್ ಸೆರೆಟ್ ಪೂರ ಡೆಂಗಿಲ್ ಪೂರ ತೋಜೊಂದಿಜ್ಜ ಎಂಗೆಲ್ಲ ಕಿನ್ನಿಲುಲ್ಲ ಅವು ಎಂಗ್ಲೆ ತುಯ್ ಬೆಟ್ಕಿಲ್ಲ ಅಯ್ಯೋ ಇಂದೆ ಮೂಲೊಂಜಿ ಏಮಿದ ಕಿನ್ನಿಂಡು ಇಂಗುದುಲ್ಲೆ ಇಂದು ಕಪ್ಪು ಏಮಿದ ಕಿನ್ನಿ ನೆಕ್ಕೊಂಜಿ ರಡ್ಡರ ವರ್ಷ ಅವು ಏಮಿದ ಕಿನ್ನ ಉಂದು ಉಭಯವಾಸಿ ಜೀವಿಂದಲ ಪನೊಳ್ಳಿ ದಯಪಣ್ಣಂಡ ಒಂದು ನೀರಿಡ್ಲೆಪ್ಪುಂಡು ನೀರಿದ ಮಿತ್ತು ಲೆಪ್ಪುಂಡು ಆಂಡ ಒಂದು ಕೆತ್ತಿ ದೀಪುನ ಮಾತ್ರ ನೀರಿದ ಮಿತ್ತೆ ದೀಪುನ ನೀರಿಡ ಕೆತ್ತಿ ದೀಪುಜಿ ನೀರಿದ ಮಿತ್ತರು ಮಾಂಟೆ ಮಲ್ತದು ಅತ್ತಂದ ಗುಡ್ಡೆ ಬಲ್ಲೆದ ಅಂಚಿನ ಜಾಗ ಪೂರ ಜಾಸ್ತಿ ಅದು ಕೆತ್ತಿ ದೀಪುಂಡು ಬೊಕ್ಕ ದಾಯ್ತ ಪಣ್ಣಂಡ ಕಪ್ಪೆ ಬೊಕ್ಕ ಕೆಲವು ಉಚ್ಚುಲು ಬೊಕ್ಕ ಡೆಂಜಿ ಇಂಚ ಮಾತ ಕೆಲವು ಜೀವಿಲುಲ್ಲ ಉಭಯವಾಸಿ ಜೀವಿಲು ಐಕ್ಲು ನೀರಿಡ್ಲ ಬದುಕುವ ನೀರಿದ ಮಿತ್ತಿಡ್ಲ ಬದುಕುವ ಐಕ್ಲೆಲ್ಲ ಉಭಯವಾಸಿನೇ ಪನೊಳ್ಳಿ.
ನೆಕ್ಕುದುಲೆ ಐನು ಉಗುರು ಬರ್ಪುಂಡು ಎಲೆಲ್ಯ ಇದ ಕಣ್ಣುದುಲೆ ಕಣ್ಣು ಪೂರ ಮೀನ ಕಣ್ಣುದಲೆ ಕಣ್ಣು ಉಂಡು ಗೋಡ್ದುಲ ಆಯ್ತುಲೆ ಈ ಟೈಪ್ ಬರ್ಪುಂಡು ನೆತ್ತ ಕೈಕಾರು ಮಂಡೆ ಪೂರ ಎಂಚ ಬೆಳವಣಿಗೆ ಆಪುಂಡು ಅಂಚೆ ನೆತ್ತ ಬಾಡಿಲ ಮಲಮಲ್ಲ ನೋಪುಂಡು ಭಯಂಕರ ಆಡು ಒಂದು ಕಪ್ಪೆ ಮೇ ಬೊಕ್ಕೊಂಜಿ ಬರ್ಪುಂಡು ಬೊಲ್ದಿಯ ಮೇ ಅಂದ್ ನಮ್ಮನೆ ನೆಟ್ಟೆ ಲೋಕಲ್ ಆದ್ ಕಪ್ಪಿಯ ಮೇಲೆ ಬೊಲ್ದಿಯ ಮೇಲೆ ಬರ್ಪುಂಡು ಅಡ್ ಟೈಪ್ ದ ನೆಕ್ಕ ಕಾಡೆ ಮೇಲೆ ಅನ್ಪೇರು ಬೊಕ್ಕ ಕಪ್ಪಿಯ ಮೇಲೆ ಅನ್ಪೇರು ಬೊಕ್ಕ ನಮ್ಮನ ಇಂಡಿಯಾಡ್ 7 ಟೈಪ್ ದ 7 ಪ್ರಭೇದದ ಆಮೇಲೆ ಉಳ್ಳ ಅಂಚೆ ನಮ್ಮನ ಬೊಕ್ಕ ಪ್ರಪಂಚಡು 300 ಪ್ರಭೇದದ ಆಮೇಲೆ ಉಳ್ಳಗೆ ಬೊಕ್ಕ ವಿಶೇಷ ಬಂಡ ಒಂದು ಪತ್ರ ಬರೋ ಬಾರಿ ಡೇಂಜರ್ ತುಚ್ಚುಂಡು ಮಲ ಒಂದು ಎಲ್ಲಿ ಕಿಂಗ ಹೇಳ್ತಾರೆ ಮಣಿಪುಜಿ ಬೊಕ್ಕ ಮಲ ಮಲ್ಲನ ತುಚ್ಚುಂಡು ತುಲಿ ಅಲೆ ಒಂದು ತುಚ್ಚುಂಡು ಎಲ್ಲಿ ಅಂಡಲ್ಲ ಓಡ್ಗ್ಯಾನ ಮಾತ್ರ ತುಚ್ಚು ಬಾ ಈ ಏಮೇಲು ಕಾಡು ಕೆತ್ತಿದೀಪುನ ನಮ್ಮನ ನೀರು ಇತ್ತಿಂದಲ್ಲ ಇನ್ನು ನೀರು ಜಾಸ್ತಿ ಇಪ್ಪುಜಿ ಒಂದು ಮರ್ಯಾದ ಟೈಮ್ ಹುಡಿ ತಿಕ್ಕುನು ಜೂನ್ ತಿಂಗಳು ಪೂರ ನೀರು ಡೆಪ್ಪ ಆನ ಜಾಸ್ತಿ ಅದು ಕೆತ್ತಿದೀಪುನ ನಮ್ಮನ ಗುಡ್ಡೆಡೆ ಕೆತ್ತಿದೀಪುನ ಒಂದು ಅವೊಂಜಿ 25-30 ಮುಟ್ಟ ಕೆತ್ತಿದೀಪುಡು ಅವು ಜೂನ್ ತಿಂಗಳು ತೆಡ್ಲು ಬರ್ಪುನ ಸಮಯಡು ಒಂದು ಕೆತ್ತಿದೀಪುನ ಆ ತೆಡಿಲು ಬರ್ಪುನಾಗ ಈ ಭೂಮಿ ವೈಬ್ರೇಟ್ ಅನ್ನನ್ನ ನೆತ್ತ ಕೆತ್ತಿ ಒಡೆ ಹುಡುಗೆ ಅಂಚೆ ದುಮ್ಮದಾಗ್ಲಿ ಬರೋ ಪಣ್ಪೇದೇರಿ ತುಲೆ ಯಾನಿತ್ತನಿಗೆ ಬೊಲ್ದಿಯ ಮೇಲೆ ಬಂಡೆ ಬೊಲ್ದಿಯ ಮೇಲೆ ಬಂಡ ತುವರ ಇಂಚೆನೆ ಎಪ್ಪುಡು ಆಂಡ ಈ ಒಂದು ನೆಟ್ಟು ಫುಲ್ ಕಪ್ಪುಂಡತೆ ಆ ಬೊಲ್ದಿಯ ಮೇಲೆ ಬೊಲ್ದು ಬರ್ಪುಂಡು ಆಂಡ ಅವು ಇತ್ತ ಈ ಟೈಮ್ ಪೂರ ಜಾಸ್ತಿ ತುವರ ದಿಕ್ಕುಜಿ ಈ ಕಂಡ ಬಿತ್ತು ಅಂಚಿನ ಟೈಮ್ ಉಡು ಬಿತ್ತ ದಿನಾರಂದು ಜಾಸ್ತಿ ಅದು ಬರ್ಪುಂಡು ಆ ಟೈಮ್ ಉಡು ನಮಕ್ ಬೊಲ್ದಿಯ ಮೇಲೆ ತುವರ ದಿಕ್ಕುಡು ಐನ್ ಪೂರ ಜಾಸ್ತಿ ತಿಂಪುಜೇರಿ ಇತ್ತ ಹೆಚ್ಚಿನಾಗ ಪೂರ ಏಮೇನು ತಿನ್ಪೇರಿ ಆಂಡ ಬೊಲ್ದಿಯ ಮೇಲೆ ಪೂರ ತಿನ್ನರ ಬಲ್ಲಿ ಏಮೆದುಲೆ ಕಪ್ಪಿಯ ಮ್ಯಾಡ್ ಬೊಲ್ದಿಯ ಮ್ಯಾಡ್ ತಿನ್ಪುಜೇರಿ ಆಂಡ ಇತ್ತೆ ಪೂರ ತಿನ್ಪೇರಿ ಆಂಡ ತಿನ್ನರ ಬಲ್ಲಿ ದಯಪಣ್ಣದಂಡ ಮಹಾಭಾರತ ಓದಿತ್ತಾಗ್ಲೇ ಪೂರ ಗೊತ್ತಿಪ್ಪು ದುಂಬು ಸಮುದ್ರ ಮಂಥನ ಆನಾಗ ವಿಷ್ಣು ದೇವರು ಈ ಏಮೆದ ಅವತಾರ ತಾಳ್ದೇರಿಗೆ ಅಂಚದು ಕೂರ್ಮ ಅವತಾರ ಅನ್ಪೇರಿ ಅಂಚದು ಏಮೇನು ಪೂರ ಜಾಸ್ತಿ ತಿನ್ಪುಜೇರಿ ಈ ವಿಷ್ಣು ದೇವರು ಏಮೆದ ಅವತಾರ ದಾಯ ಆತೇರು ಬಂಡ ಯಾನಿಗೆ ಎಲ್ಲಿ ಮಹಾಭಾರತ ಕಥೆ ಬನ್ಪೆ ಹನುಮಂತ ದೇವರು ಬಂಡೆ ಕಲ್ಲದು ಸೇತುವೆ ಕಟ್ಟು ಅಂತೀರಿ ಆ ಪೊರ್ತುಗು ಅರ್ಜುನೆ ಈ ಈತ್ ಬಂಗ ದಾಯ ಬರ್ಪ ಯಾನಿತ್ತೆ ನಿಕ್ ಒಂಜಿ ನಿಮಿಷೋಡು ಬಾಣ ಬುರ್ದಿ ಅನ್ ಸೇತುವೆ ಕಟ್ಟುವೆ ಬಂಡೇರಿ ಅಪಗಂಡ ಈ ಒಂಜಿ ನಿಮಿಷೋಡು ಸೇತುವೆ ಕಟ್ಟಿ ಅಂದಂಡ ಅವೇನು ಯಾನು ಒಂಜಿ ನಿಮಿಷೋಡು ಪೊಲ್ತು ದಕ್ಕ ಹನುಮಂತ ದೇವರು ಬಂಡೇರಿ ಯಾನು 3 ಸರ್ತಿ ಬಾಣ ಬಿಡ್ಪೆ ಆ 3 ಸರ್ತಿ ಈ ಪೊಲ್ತು ದಕ್ಕಿ ಅಂದಂಡ ಯಾನು ಅಗ್ನಿಸ್ಪರ್ಶ ಮಲ್ಪೆ ಬಂಡೇರಿ ಅಪ್ಪ ಹನುಮಂತ ದೇವರು ಬಂಡೇರಿ ಈ 3 ಸರ್ತಿಲ ಬಾಣ ಬಿಡ್ದು ಸೇತುವೆ ಮಲ್ಪನಾಗ ಯಾನು ಪೊಲ್ತು ದಕ್ಕ ರಾಯಿನಂಡ ರಾಮದಾಸೆ ಬಿಡ್ದು ಅರ್ಜುನ ದಾಸೆ ಬಂದು ಪ್ರತಿಜ್ಞೆ ಮಲ್ತೊಂಡೇರಿ ಹನುಮಂತ ದೇವರು ಅಪ್ಪಾಗ ಅರ್ಜುನ ದೇವೇರಿ 3 ಸರ್ತಿ ಬಾಣ ಬುರ್ದುಲ ಒಂದು ಸೇತುವೆ ನಿರ್ಮಾಣ ಮಲ್ತೀರಿ ಐನು ಹನುಮಂತ ದೇವರು 3 ಸರ್ತಿ ಪೊಲ್ತು ದಕ್ಕೀರಿ ಅಪ್ಪಾಗ ಅಕ್ಲು ಪನ್ಲೆಕನೆ ಪ್ರತಿಜ್ಞೆ ಪಾಡ್ಲೆಕನೆ ಅಪ್ಪಾಗ ಅರ್ಜುನೆ ಪಂಡಿ ಪಾತೆರ ಲೆಕೊನೆ ಅಗ್ನಿಸ್ಪರ್ಶ ಮಲ್ಪರಸು ಮಲ್ಪೇರಿ ಅಗ್ನಿಸ್ಪರ್ಶ ಮಲ್ತದೆ ಲಾಗಿ ಬಂದು ಪಣ್ಣಾಗ ವಿಷ್ಣು ದೇವರಿ ಬ್ರಾಹ್ಮಣ ರೂಪೋಡು ಬರ್ತದೆ ಉಂಟು ಈ ದಾಯೆ ಅಗ್ನಿಸ್ಪರ್ಶ ಮಲ್ಪ ಅಂದ್ಕೊಂಡೇರಿ ಅಪ್ಪಾಗ ಅರ್ಜುನೆ ಎನ್ನಲ ಹನುಮಂತನ ನಡುಟೊಂಜಿ ಪ್ರತಿಜ್ಞೆ ಆತಂಡಿ ಪಂಡ ಯಾನು ಸೇತುವೆ ಕಟ್ಟುವೆ ಅವೇನು ಹನುಮಂತ ದೇವರು ಪೊಲಿಪೇರಿ ಬಂತೇರಿ 3 ಸರ್ತಿಲ ಪೊಲಿತೇರಿ ಅಂಚದ್ ಯಾನು ಸೋತ್ನೆ ಇರ್ದವರ ಯಾನು ಅಗ್ನಿಸ್ಪರ್ಶ ಮಲ್ತೊಂದಲೆ ಬಂಡೇರಿ ಐಕ್ ಬ್ರಾಹ್ಮಣೆ ಬಂದ್ಪೇರಿ ಇನ್ನೇನು ನಿಕ್ಲು ತೂತ್ನಕ್ಲು ಏರ್ಲಜ್ಜಿ ಅಂಚದ್ ಯಾನಿತ್ತೆ ತೂಪೆ ಈ ಬಾಣ ಮುರ್ದು ಸೇತೆ ಕಟ್ಟು ಐರ್ಬಕ್ಕ ತೂದು ಐತ ಮಿತ್ತು ಪೋದು ಅವು ಗಟ್ಟಿ ತಿನ್ನಂಡ ಹನುಮಂತೆ ಪೊಲಿಪಾಡು ಪಂಡದು ವಿಷ್ಣು ದೇವರು ಹನುಮಂತೆ ಖಂಡಿತವಾದ ಪೊಲಿಪೇನಿ ಪಂಡದು ವಿಷ್ಣು ದೇವರು ಕಡಲಿಗೆ ಲಾಗಿಬೇರು ಲಾಗಿದ್ದು ಕೂರ್ಮ ಅವತಾರವಾದ ಸೇತುವೆಗೆ ಆಧಾರವಾದ ಉಂಟುಬೇರು ಅಂಚ ಈ ಏಮೇನು ತಿನ್ಪುಜೇರು ಅಂಚನೆಕ್ಕೆ ಕೂರ್ಮ ಅವತಾರ ಅನ್ಪೇರು ತೂಲೆ ವೀಕ್ಷಕರೇ ಯಾನ್ ಪಣ್ಣೆತ್ತಂಗಿ ಏಮೆದ ವಿಷಯ ಅಂಚದ ಏಮೇನು ಜಾಸ್ತಿ ಜನ ತಿನ್ಪುಜೇರು ಬೊಕ್ಕ ನೆಕ್ ಆಯುಷಲ ಜಾಸ್ತಿ ಒಂಜಿ 250-300 ವರ್ಷ ಮಟ್ಟ ಬದುಕೊಂಡು ಈ ಏಮೆ ಅಂಚದ ಇತ್ತೆ ಹೆಚ್ಚಿನ ಆಲೋಚನೆ ತೊಯ್ಪಡು ಆಂಡ ಈ 300 ವರ್ಷ ಏತು ಮಲ್ಲ ಎಪ್ಪು ಏಮೆ ಅಂದು ಆಂಡ ಪ್ರಕೃತಿದ ಪ್ರಕಾರ ಈ ಏಮೆನು ನರಮಾನಿಲು ಬುಂಡ ಬೊಕ್ಕ ಕಾಡ್ದ ಪಂಜಿ ಹೆಚ್ಚಿನ ಜನ ಗೊತ್ತು ಕಾಡ್ದ ಪಂಜಿ ಈ ಏಮೆನು ತಿನ್ಪುಂಡು ಎಂಚ ತಿನ್ಪುಡು ಮಂಡ ನೆತ್ತ ಬೆರಿ ಮೇಯ್ಕ್ ಕಾರ್ದಿಂದ ಅವಡು ಒಂಜಿ ಕಾರ್ ಪಿದೆ ಬತ್ತಂದ ಐನ್ ತುಚ್ಚಿದ ಪತ್ತು ಹೋಯ್ತಲ್ಲ ತಿನ್ಪುಂಡು ಅಂಚದ ಏಮೇಲು ಜಾಸ್ತಿ ಮಲ್ಲಾರ ಬದುಜ ತುಲೆ ಎಂಕಿಲು ಬುಂಜೆ ಏಮೆ ಮೂಲು ಪೋನುಂಡು ಅಂಚನೆ ಮೂಲೊಂಜಿ ಚೂರು ಮಿತ್ತಿಡು ಕುಳೊಂಜಿ ಮಾಂಟೆಡು ಪಿದೆ ಬರ್ ರೆಡಿ ಆತನು ಎಂಗ್ಲು ಬತ್ತನ ಟೈಮ್ ಒಂದು ಚೂರು ಬೇಕಂಡು ಒಂದು ಚೂರು ಲೇಟ್ ಬರ್ಪಂದಂಡ ನಲ್ಲ ಏಮೇಲು ತೋರ ತಿಕ್ಕುದುವ ಕೆಲವು ಮಾಂಟೆಲ್ಲ ಮುಟ್ಟಡು ಪೂರ ಒಂದು ಐತನೇ ಆದಿ ಪುಂತೋಜುಂಡು ಬರೀ ನಮ್ಮ ಚೂರು ದುಂಬೋಯಿ ನನ್ನದಾಯ್ತ ಮಾತ್ರ ತಿಕ್ಕುಂದುಕ ಏಮೆ ಐತೆ ಹೆಚ್ಚಿನ ಜನಕ್ಕೆ ಒಂದು ಡೌಟ್ ಇಪ್ಪು ಏಮೆ ಕೆತ್ತಿದೀಪುಣ್ಣ ಕಿನ್ನಿದೀಪುಣ್ಣ ಮನೆ ಹೆಚ್ಚಿನ ಜನ ಡೌಟ್ ಉಂಟು
ಏಮೆ ಕೆತ್ತಿ ದೀಪುನ ಒಂಜಿ ನಮ್ಮ ಲೋಕಲ್ ನೆಟ್ ಇಪ್ಪುನ ಏಮೇಲೆ ಪೂರ ಒಂಜಿ 20-25 ಮುಟ್ಟ ಕೆತ್ತಿ ದೀಪುನು ಜಾಸ್ತಿ ಒಂದು ಬೊಲ್ದಿಯ ಮೆಂಚೂರು ಜಾಸ್ತಿ ದೀಪು 30 ಮುಟ್ಟ ದೀಪುನು ಅನ್ಪೇರೆ ಅಂಡ ಕಪ್ಪಿಯ ಮೆಂಚು 20-25 ದೀಪುನು ಅವು ಆ ಟೈಮ್ ದೀಪುನ ಮಂಡ ಜೂನ್ ತಿಂಗಳು ಬರ್ಸ ಪೂರ ಸ್ಟಾರ್ಟಿಂಗ್ ಆಪುನ ಸಮಯಡು ತೆಡಿ ಪೂರ ಇಪ್ಪುನು ಆ ಟೈಮುಡು ಮಣ್ಣದ ಮಿತ್ತು ದೀಪುನ ಅವು ಮಣ್ಣೆಡೆ ದೀಪುನ ನೀರು ದೀಪುನ ಅತ್ತೆ ಮಣ್ಣೆಡೆ ದೀಪುನ ಗುಡ್ಡೆ ಜಾಗ ಪೂರ ಮಣ್ಣೆಡೆ ದೀಪುನು ಅವು ಮುಟ್ಟ ದೀಪನ ಇರ್ತಾರ ತೆಡಿಲಿಗೆ ವೈಬ್ರೇಟ್ ಆಪುನು ವೈಬ್ರೇಟ್ ಆನಾಗ ಕೆತ್ತಿ ಓಡೆಪ್ಪುನು ಎಂಕ ಹಿರಿಯಾಕ್ಲು ಬಂತ ಒಂಜಿ ನೆನಪು ಅಂಚೆ ನಿಕ್ಲೆಗ್ಲು ಒಂಜಿ ಪಣೊಂದುಲ್ಲ ಬೊಕ್ಕದ ಒಂದು ನೆಟ್ಟು ಒಂಜಿ ತಿಂಗಳು ರಡ್ಡು ಡೆಂಗಿ ದಿಕ್ಕುಂಡು ಇನ್ನೊಂಜಿ ಚೂರು ಎಲ್ಲ ಡೆಂಗಿ ಇರ್ತಾರ ಎಂಗ್ಲು ಕೂಡ నేను ತೋಡಿಗೆ ಬಿಡೋನುಲ್ಲ ನೆಕ್ಸ್ಟ್ ಟೈಮ್ ಮಲ ಡೆಂಗಿ ದಿಕ್ಕ ನಿಕ್ಲಿಗೆ ಐತ ಬಗ್ಗೆ ಮಾಹಿತಿ ಕೊಡ್ಪೆ ಇಂದ್ರ ತುಚ್ಚುಂಡು ಅನ್ನೊಂದು ಪಾಡು ರಡ್ಡು ಎಲೆಲ್ಲ ಡೆಂಗಿ ಇರ್ತಾರ ಎಂಗ್ಲೆ ಬರ್ಚಿ ಬೊಕ್ಕ ಬರ್ಸ ಬರೋದುಂಡು ಅಜ್ಜದ ಎಂಗ್ಲಿಗೆ ವಿಡಿಯೋ ಅನ್ಪರ ಚೂರು ಸಮಸ್ಯೆ ಆಪ್ನ ಇರ್ತಾರ ಎಂಗ್ಲಿ ಈ ವಿಡಿಯೋನು ಇಡೆಗೆ ಉಂಟಾವುದಿಲ್ಲ ತುಲೆ ಎಂಕೊಂಜಿ ಏಮೇದ ಗೊತ್ತಿತ್ತು ನನ್ನ ಬಗ್ಗೆ ನಿಕ್ಲಿಗೆ ಈ ವಿಡಿಯೋ ದೈಪೆ ಬೊಕ್ಕ ನೆಕ್ಸ್ಟ್ ಟೈಮ್ ನಿಕ್ಲಿಗೆ ಮುಂದೆ ತೋಡು ಬರ್ತದೆ ಮಲ ಡೆಂಗಿ ಆದಿಪ್ಪು ಬೊಕ್ಕ ನೀರ್ಕಂದಡಿ ಐತ ಮತ್ತೆ ಹೆಚ್ಚಿನ ಜನ ಗುರ್ತೆಜ್ಜಿ ನೀರ್ಕಂದಡಿ ಒಲ್ಲೆ ಬೊಕ್ಕ ಎಟ್ಟಿ ಬೊಕ್ಕ ಕೆಲವು ಮೀನು ಮತ್ತಲ್ಲ ಐತ ಬಗ್ಗೆ ನಿಕ್ಲೆ ತೆರಿಪವ ಎಂಕ್ಲಿನ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ನಂಡ ತುಳು ಡಿಸ್ಕವರಿ SN ಚಾನಲ್ ಉಂಟು ಐ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ